ಹಲೋ ಫ್ರೆಂಡ್ಸ್, ಎಂಚಲ್ಲ ಮಾತೆಲ್ಲ ಯಾನ್ ನಿಕ್ಲ ನವೀನ್ ನಮ್ಮ ತುಳು ಗೈಡೆಡ್ ಕೂಡ ಒಂದು ಹೊಸ ವಿಡಿಯೋದೊಟ್ಟಿಗೆ ಬೈದೆ. ಸೊ ಏರ್ ಮಾತಾ ನಮ್ಮ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರ, ಪ್ಲೀಸ್ ಒಂದು ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಅಂಚನೆ ಕೈತಲ್ಲಿತ್ತಿನ ಬೆಲ್ ಬಟನ್ ಅನ್ನು ಕ್ಲಿಕ್ ಮಾಡ್ಕೊಳ್ಳಿ. ಅಪ್ಪ ನಿಮಗೆ ಪೂರ ಏನ ವಿಡಿಯೋದ ನೋಟಿಫಿಕೇಶನ್ ಬರ್ಕೊಂಡು ನಾನು ಒವ್ವಿಂಜಿ ವಿಡಿಯೋ ಅಪ್ಲೋಡ್ ಮಾಡ್ತಾನಲ್ಲ ಅವನಿಗೆ ಸುರುಕಾದ ತಿಕ್ಕೊಂಡು ಸೊ ನಿಖಲ್ ತೂದು ಸಪೋರ್ಟ್ ಮಾಡ್ಕೊಳ್ಳಿ. ಅಂಕ್ ಪಕ್ಕ ಲೈಕ್ ಕೊರ್ರೆ ಮರಪೊಚ್ಚಿ ಅಂಚನೆ ನಿಖಲ ಫ್ರೆಂಡ್ಸ್ ನಕಲೆ ಪೂರ ಶೇರ್ ಮಾಡ್ತಂದು ಪ್ಲೇ. ಥ್ಯಾಂಕ್ ಯು. ಸೊ ಇನ್ನಿತ್ತ ಒಂಜಿ ಹೊಸ ವಿಡಿಯೋದೊಟ್ಟಿಗೆ ಬೈದೆ ದಾದ ಪಂಡ ಒಂಜಿ ಲೈವ್ ಬ್ಲೂ ಕೊರ್ಪಿನ. ಸೊ ಲೈವ್ ಬ್ಲೂ ಕೊರ್ಪಿನ ಇತ್ತು ಮಲ್ಲ ವಿಷಯ ಅದಾದ ಪಂಡ ನಮ್ಮ ದಾಯ ಬ್ಲೂ ಕೊರಡು ಮಾತೆಲ್ಲ ಎಂಕ ಬ್ಲೂ ಕೊರ್ಲೆ ಅಂತ ಕೇಳಂದು ಪೋಯ್ರು ಅವು ದಾದಕ್ಕೆ ಬ್ಲೂ ಕೊರ್ಪಿನಿ ಆಯ್ತಾ. ಮೇಯ್ನ್ ವಿಷಯ ಅದಾದ ಅವನ್ ಪೂರ ಒಂಜಿ ಫುಲ್ ಎಕ್ಸ್ಪ್ಲೈನ್ ಮಾಡ್ತದೆ ಈ ವಿಡಿಯೋಡು ಪನ್ಪೆನಿಕ್ಲಿಗೆ. ಸೊ ವಿಡಿಯೋ ಒಂಚೂರು ಇಂಟ್ರೆಸ್ಟಿಂಗ್ ಆದಪ್ಪು. ಸೊ ಒಂಚೂರು ಮಲ್ಲಲ ಆದಪ್ಪರ ಚಾನ್ಸ್ ಒಂದೊಂದು 7 ನಿಮಿಷದ ಕಂಟಿನ್ಯೂ ವಿಡಿಯೋ ತುಳಿ ಕಡೆ ಮುಟ್ಟ ತುಳಿ ನಿಕ್ಲು ಸ್ಕಿಪ್ ಮಾಡ್ತದ್ದು ಎಡ ನಿಕ್ಲಿಗೆ ಪೂರ ಪಾಯಿಂಟ್ಸ್ ಬರ್ಪುಜಿ. ಸೊ ಸ್ಕಿಪ್ ಮಾಡ್ಪಂದೆ ಪೊರ್ಲುಡು ಪೂರ ವಿಡಿಯೋ ತೂದು ಒಂಜಿ ಕಾಮೆಂಟ್ ಪಾಡ್ಲೆ ಎಡ್ಡೆ ಅದನ್ನ ಎಡ್ಡೆ ಕಾಮೆಂಟ್ ಪಾಡ್ಲೆ ಲೈಕ್ ಕೊಡ್ಲಿ ಸಪೋರ್ಟ್ ಮಾಡ್ಪ್ಲೆ. ಸೊ ನಮ್ಮ ವಿಡಿಯೋನು ಶುರು ಮಾಡ್ಬೇಕ. ನಮ್ಮ ಲೈವ್ ಸ್ಟಾರ್ಟ್ ಮಂತುಪ್ಪ. ನಮ್ಮ ಲೈವ್ ಸ್ಟಾರ್ಟ್ ಮಂತದ್ದು ಲೈವ್ ಮಾತ ಜನಗಳು ಬರೋದುಪ್ಪೇರು ಬತ್ತದ್ದು ನಮ್ಮ ಡಕ್ಕೇನು ಬೇರೆ ಎಂಕ್ಲೆ ಬ್ಲೂ ಕೊರ್ಲೆ ಬಂದು. ಸೊ ಬ್ಲೂ ಕೊರ್ಪ ನಮ್ಮ ದಾಯ ಪಂಡ ನಂಕು ನಮ್ಮ ಎನ್ನಿದ್ದೀನಿ ಅಕ್ಲೆಗ್ ನಮ್ಮ ಬ್ಲೂ ಕೊರಿ ಅಂದಂಡ ಅಕ್ಕಲು ಕುಡೊಂಜಿ ಚಾನೆಲ್ ದಕ್ಕನಟ್ಟಿಗೆ ಅಕ್ಕಲ ಚಾನೆಲ್ ಹೋದು ಅಕ್ಲೆ ಸಬ್ಸ್ಕ್ರೈಬ್ ಮಾಡ್ತದ್ದು ಸಪೋರ್ಟ್ ಮಾಡ್ಕೊಳ್ಳಿ ಬಂದಿರೋ ಕಾರಣ ನಮ್ಮ ಮಾತೆರೆಗಳ ಬ್ಲೂ ಕೊರ್ಪ. ಸೊ ಈ ಬ್ಲೂ ಕೊರ್ದು ಅಕ್ಕಲು ಚಾನೆಲ್ ಪೋಪೇರು ಸಬ್ಸ್ಕ್ರೈಬ್ ಮಾಡ್ಪೇರು ಎಂಚಪುರ ಮಾಡ್ಪೇರು ಅಂಡಲ ಐಟ್ ಒಂಜಿ ಕುಡೊಂಜಿ ಮೇಯ್ನ್ ವಿಷಯ ಉಂಟು. ದಾದ ಪಂಡಂದಲ್ಲ ಬ್ಲೂ ಕೊರ್ಪಿನಿ ಪಂಡಂದಲ್ಲ ನಮ್ಮ ಒಂಜಿ ಮೋಡರೇಟರ್ ಪಂದು ಮನ್ಪುನು ನಮ್ಮ ಚಾನೆಲ್ ಇಡು. ಸೊ ಅವು ನಮ್ಮ ಮಾತೆರೆಗಳ ಕೊರಡೊಂದು ಉಪ್ಪುಚಿ ದಾಯ ಪಂಡ ಒಂಜಿ 4 ಜನ 5 ಜನಕ್ಕೆ ಇದನ್ನ ಜಾಸ್ತಿ ಒಂದೊಂದು 7 ಜನಕ್ಕೆ ಕೊರದು ಮೋಡರೇಟರ್ ಮತ್ತು ದಿವೋಲಿ ಮೋಡರೇಟರ್ ನಕಲ ಅಕ್ಲನೇ ಎಂಜಾಯ್ನ ಕೆಲಸ ಒಪ್ಪುಂಡು ಅವು ದಾದ ಪಂಡದು ತೂಕತ್ತೆ. ಸೊ ನಮ್ಮತ್ತೆ ಮೋಡರೇಟರ್ ನಕಲಿನ ಸೆಟ್ ಮಂತು ಕೊಪ್ಪ ಬ್ಲೂ ಕೊರ್ದು ಅಕ್ಲಿನ ಮೋಡರೇಟರ್ ಮಂತ್ ಮನ್ಪುವ. ಸೊ ಅಕ್ಕಳು ಅವೇ ಫಸ್ಟ್ ಮೇಲೆ ಮನ್ಪುಣ ಅಕ್ಕಳು ಮಾತ ಜನಗಳಿಗೆ ಬರ್ತದೆ ಎಂಕ್ ಸಪೋರ್ಟ್ ಮಾಡ್ಪ್ಲೆ ಯಾನ್ ನಿಕ್ಲೆ ಪೋತು ಸಪೋರ್ಟ್ ಮಂತೆ ಅಂಚಪರ ಮಂತದ್ದು ಪನ್ನೊಂದು ಉಪ್ಪೇರು ಅಂಡ್ ಅಕ್ಕ ಒಂಜಿ ಮೇಯ್ನ್ ಬೇಲೆಲ್ಲ ಉಂಟು. ಈ ಮೋಡರೇಟರ್ ನಕ್ಲಿಗೆ ಒಂಜಿ ನಮ್ಮ ಆಪ್ಷನ್ ಕೊರ್ಲಾಗ ನಮ್ಮ ಒಂಜಿ ಚಾರ್ಟೆಡ್ ನಮ್ಮ ಒಂಜಿ ಅಕ್ಲಿನ ಭರವಸೆ ನಮ್ಮ ಒಂಜಿ ಪೊಲೀಸ್ ದಿಲಾಕ ಸೊ ಒಂಜಿ ಒಂಜಿ ನಮ್ಮ ಪೊಲೀಸ್ ಇತ್ತಿಲಕ ಪೊಲೀಸ್ ಬಂದ ನಮ್ಮ ಚಾರ್ಟ್ ಅನ್ನು ರಕ್ಷಣೆ ಮನ್ಪುಣು ಪಂಡ ರಕ್ಷಣೆ ಬಂಡ ಇಂಚ ಕೆಲವೇ ಒಂಜಿ ಬ್ಯಾಡ್ ಕಾಮೆಂಟ್ಸ್ ಪಾಡೊಂದು ಪೇರು ಆತನ ಬೊರ್ಚಾನ್ನ ಪಾತಿರೊಂದು ಪೇರು ಪಂಡ ಒಂಜಿ ಎಡ್ಡೆ ಮ್ಯಾನರ್ಸ್ ಪಾತಿರ್ಜೇರು ಒಟ್ರಾಚಿ ಪಾತಿರೊಂದು ಪೇರು. ಸೊ ಅಂಚಿನ ಅಕ್ಲೇನು ಈ ಬ್ಲೂ ಕೊಡ್ತೀನಿ ಅಕ್ಲು ಮೋಡರೇಟರ್ ಏರುಳ್ಳೇರ ಅಕ್ಲೇನು ಮೆಸೇಜಿನ ಡಿಲೀಟ್ ಮನ್ಪೊಲಿ ಅಂಚಿನ ಅಕ್ಲೇನು ಬ್ಲಾಕ್ ಮನ್ಪೊಲಿ ಅದನ್ನ ಹೈಡ್ ಮನ್ಪೊಲಿ ಇಂಚಿನ ಪೂರ ಆಪ್ಷನ್ಸ್ ಉಂಟು. ಅಕ್ಲು ಅವೇನು ಮನ್ಪೆರ ಬೋಡದ್ರೆ ನಮ್ಮ ಅಕ್ಲೆ ಬ್ಲೂ ಕೊಡ್ತೀನಿ ಅಕ್ಲೆಗೆ ಸಬ್ಸ್ಕ್ರೈಬ್ ಮನ್ಪೆರ ಬೋಡದತ್ತೆ ಅಂಡಲ್ಲ ಅವಳ ಒಂದು ಹೆಲ್ಪ್ ಪಂಡದ ನಮಗೆ ಕೊಡದಪ್ಪ ಅವು ನೋ ಪ್ರಾಬ್ಲಮ್ ನಂಗೆ ಬೊರ್ಚಿಂದ ಏಪಲ್ ಅವೇನು ರಿಮೂವ್ ಮನ್ಪೊಲಿ ನಮ್ಮ ಅವೆಲ್ಲ ತೂಕ ಇಂಚ ರಿಮೂವ್ ಮನ್ಪುಣ ದಾದ ಪಂಡದು ಲೈವ್ ಅಂತೂ ನಿಕ್ಲೆ ಗೊತ್ತುಪುಂಡು ದೆಪ್ಪರೆ ಎಂಚ ಕೊರ್ಪಿನ ಒಂದು ಗೊತ್ತುಪುಂಡು ಎಂಚ ದೆಪ್ಪುಂಡು ಒಂದು ಗೊತ್ತುಪುಂಡು. ಸೊ ಅವೆ ನಮ್ಮ ಬೋರ್ಡ್ ಸ್ಕ್ರೀನ್ ರೆಕಾರ್ಡಿಂಗ್ ಎಲ್ಲ ತೂಕವರ. ಸೊ ಇದು ನಮ್ಮ ರೆಡ್ ಮೋಡರೇಟರ್ ಸಿಸ್ಟಮ್ ಉಂಟು ಒಂಜಿ ಸ್ಟ್ಯಾಂಡರ್ಡ್ ಮೋಡರೇಟರ್ ಬೊಕ್ಕೊಂಜಿ ಮ್ಯಾನೇಜರ್ ಮೋಡರೇಟರ್. ಸೊ ಈ ಸ್ಟ್ಯಾಂಡರ್ಡ್ ಮೋಡರೇಟರ್ ಬೊಕ್ಕ ಮ್ಯಾನೇಜರ್ ಮೋಡರೇಟಿಂಗ್ ದಾದ ಕೆಲಸ ಆಯ್ತಾ ವ್ಯತ್ಯಾಸದಾದ ನಮ್ಮ ಏರಿಗೂ ಹೂ ಕೊರೋಡು ಅವೇನು ಪೂರ ನಮ್ಮ ಡೀಟೇಲ್ಸ್ ಅದು ತೂಕ ಇತ್ತ ಮೋಡರೇಟರ್ ನಕಲು ಖಾಲಿ ಏರ್ ಬ್ಯಾಡ್ ಕಾಮೆಂಟ್ಸ್ ಪಾಡ್ವೇರ ಅವೇನು ರಿಮೂವ್ ಮಂತೊಂದು ಬೊಕ್ಕ ಅವೇನು ಹೈಡ್ ಮಂತೊಂದು ಉಪ್ಪು ನತ್ತಂದಿಲ್ಲ ಲೈವ್ನು ಒಂಚೂರು ಅಟ್ರಾಕ್ಟ್ ಆದದ್ದು ಒಳ್ಳೆ ಪಂಡ ಅಕ್ಕಳು ಗಡಿ ಮೆಸೇಜ್ ಪಾಡೊಂದು ಒಪ್ಪೊಲಿ ಗಡಿ ಬಂಡ ಒಂದು 5 ನಿಮಿಷಗರನ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚೆಲ್ಲ ಪಂಡದು ಅಕ್ಕಳು ಮೆಸೇಜ್ ಮಂತೊಂದು ಒಪ್ಪೊಲಿ ಅಂಚನೆ ಲೈವ್ ಮಂತೊಂದು ಇತ್ತಿನಾರ ಪಂಡ ಲೈವ್ ದ ಓನರ್ ಅರ್ಧ ಅದೆಟ್ಟಂಡಲ್ಲ ಬಿಸಿ ಇತ್ತೆ ತಂಜಿ ಸಿಂಗಿಂಗ್ ಮಂತೊಂದುಲ್ಲೇರ ಆತನ ದಾದಂಡಲ್ಲ ಮಂತೊಂದುಲ್ಲೇರ ಅಪ್ಪಗ ಪೂರ ನಮ್ಮ ಚಾಟ್ ಬಾಕ್ಸ್ ಫುಲ್ ಕ್ಲಿಯರ್ ಆದ ತೂಂದು ಪೊಲಿ. ಸೊ ಮೆರ್ನ ಪರವಾದ ಅಕ್ಲು ಥ್ಯಾಂಕ್ ಯು ಪನ್ನೊಂದು ಪೊಲಿ ಮೆಸೇಜ್ ಪಾಡ್ನಕ್ಲಿಗೆ ವೆಲ್ಕಮ್ ಅಂತೊಂದು ಅಂಚನೆ ಬೊರ್ಚಾದಿನ ಮೆಸೇಜ್ ಬತ್ತನ ರಿಮೂವ್ ಅಂತೊಂದು ಪೂರ ಒಂಜಿ ಲೈವ್ ಓನರ್ನ ಪರವಾದ ಪೂರ ವಿಷಯನ ಮಂತೊಂದು ಪೊಡಿ. ಸೊ ಅವು ನಮ್ಮ ಮೋಡರೇಟರ್ ನಕಲ್ನ ಬೇಲೆ. ಸೊ ಮೋಡರೇಟರ್ ನಕಲು ಇತ್ತದು ಲೈವ್ನು ಎಡ್ಡೆ ಕ್ಲೀನ್ ಆ್ಯಂಡ್ ನೀಟ್ ದೀದಿತ್ತೇರಂಡ ಬಕ್ಕ ಅಂಚಲ ಮೆಸೇಜ್ ಪಾಡೋದಿತ್ತೇರಂಡ ಪೊಸತ್ ಬರ್ಪಿನಕ್ಲಿಗೆ ವೆಲ್ಕಮ್ ಅಂತೊಂದಿತ್ತೇರಂಡ ಪೊಸತ್ ಬರ್ಪಿನ ಆಡಿಯನ್ಸ್ ನಕ್ಲಿಗೆ ಬಾರಿ ಖುಷಿ ಆಪುನು ಆ ಒಂದು ಬಾರಿ ಲೈವ್ ಸೆಕ್ಷನ್ ಬಾರಿ ಎಡ್ಡೆ ಉಂಡು ಮುಲ್ಪ ಪಂಡದು ಅಕ್ಲು ಮಸ್ತ್ ಕೊಡ್ತು ನಮ್ಮ ಲೈವ್ ಉಂತೆರೆ ಚಾನ್ಸ್ ಉಂಡು ಎಂಗೇಜ್ ಜಾಸ್ತಿ ಆಪುನ ನಂಕ್ ಬೊಕ್ಕ ಅಕ್ಲು ಎಡ್ಡೆ ಮೆಸೇಜ್ ಪಾಡ್ರೆ ಚಾನ್ಸ್ ಉಪ್ಪುಂಡು ಲೈಕ್ ಕೊಡ್ರೆ ಚಾನ್ಸ್ ಉಪ್ಪುಂಡು ಸಬ್ಸ್ಕ್ರೈಬ್ ಮನ್ಪರೆ ಚಾನ್ಸ್ ಉಪ್ಪುಂಡು ಆ ರೀತಿಯಲ್ಲಿ ನಂಗೆ ಸಬ್ಸ್ಕ್ರೈಬರ್ ಜಾಸ್ತಿ ಮನ್ಪೊಡಿ. ಇತ್ತೆ ನಮ್ಮ ಮೋಡರೇಟರ್ ಕೊರ್ಪಿನ ನಮ್ಮ ಐತೆ ಎಂಚಿನ ಮಂತದ ನಮ್ಮ ಡೈಲಿ ನಂಗೆ ಏರ್ ಸಪೋರ್ಟ್ ಮನ್ಪೇರು ಪಂಡಂಜಿ ಲಾಯಲ್ ಅದು ದಿನೋಲ ಬತ್ತು ನಂಗೆ ಸಪೋರ್ಟ್ ಮನ್ಪೇರು 1 ಗಂಟೆ 2 ಗಂಟೆ ಲಾಸ್ಟ್ ಮುಟ್ಟಲು ಒಂದು ನಂಗೆ ಸಪೋರ್ಟ್ ಮಾಡ್ತಾರೆ. ಸೊ ಅಕ್ಲಿನ ಪೂರ ನಮ್ಮ ಮೋಡರೇಟರ್ ಮಂತ ದಿವಲ್ತೆ ಅಂಡ್ ಅಕ್ಲು ನಂಗೆ ಹೆಡ್ಡೆ ಮನಸ್ಸಿಡ್ ನಂಗೆ ಅಕ್ಲು ಸಪೋರ್ಟ್ ಮಾಡ್ತಂದು ಪೇರೆ ಅಂಚಿನ 100 ಜನ ಇಪ್ಪರ್ಲೆ ಯಾವ. ಸೊ 100 ಜನ ಮೋಡರೇಟರ್ ಮನ್ಪೊಂದು ಇಜ್ಜಿ 10 ಜನ ಅಂತ ಇದು ಮನ್ಪೊಡಿ. ಸೊ ಐಟು ಬೇಜಾರಾಪಿನ ಅಂಚಿನ ವಿಷಯದಲ್ಲಿ ಉಪ್ಪುಜಿ ಅವರಿಗೆ ಬ್ಲೂ ಕೊಡ್ದು ಬೊಕ್ಕರೆ ಬ್ಲೂ ಕೊಡ್ಜಿಂಡಲ್ಲ. ಸೊ ಅಕ್ಲಿ ಮೇಯ್ನ್ ಬ್ಲೂ ತ ಕಾರಣ ಅವು ಒಂಜಿ ಕಲರ್ ತೋಜುನೊಂದು ಮಾತ್ರ ಒಂಜಿ ಕಾರಣ ಬೊಕ್ಕ ಒಂಜಿ ಅಕ್ಲಿಗೆ ಸಬ್ಸ್ಕ್ರೈಬ್ ಮನ್ಪೇರು ಆಪುಂಡು ಪಂದು ಅಂಡ್ ಕೆಲವೇ ರೈಟ್ ಬತ್ತದ ಒಂಚೂರು ಡ್ರಾಮಾ ಮನ್ಪೇರು ಬ್ಲೂ ಇತ್ತು ಸತಿ ಕೆಲವರು ಬರ್ಪಿನ ಅಕ್ಲಿನ ಹೈಡ್ ಮನ್ಪೇರು ಆತಂದ ಬ್ಲಾಕ್ ಮನ್ಪೇರು ಅಂಚಪುರ ಮನ್ಪೇರು.
ಮನ್ಪೇರು ಅಂಚಿನಕ್ಲು ಇಂಪುರ ನಮ್ಮ ತೂ ಒಂದು ಪೋಡು ಏರ್ ಅಂಚ ಮನ್ಪೇರು ಹಾಕಿ ರಿಮೂವ್ ಮನ್ಪೋಡು ಬ್ಲೂ ಬೊಕ ಏರ್ ನಂಗೆ ಲಾಯಲ್ ಆದ ಪಂಡ ಎಡ್ಡೆ ರೀತಿ ನಂಗೆ ಕೊಂಚ ಸಪೋರ್ಟ್ ಮಾಡ್ತದೆ ಮನಸ್ಸದ ಸಪೋರ್ಟ್ ಮನ್ಪೇರತ್ತೆ ದಿನೋಲ ಬರ್ತದೆ ಏನನ್ನೆಲ್ಲ ಎರಡು ಮಸ್ತ್ ಜನ ಮನ್ಪೇರು ಅಂಚನೆ ನಿಕಲ್ ಲೈವ್ ಬತ್ತ ಮಂತೊಂದು ಪೇರು ಸೊ ಅಕ್ಲಿನ ಪೂರ ಬ್ಲೂ ದೀಲೆ ನಿಕುಲು ನಾನು ಅಕ್ಲು ನಿಕುಲ ಗೇಪಲ ಸಪೋರ್ಟೇ ಮಂತೊಂದು ಪೇರು ಅಂಚ ಬೋಡಾದ್ರ ಸೊ ಹೊರಾನೆ ದೆತ್ತದ ಅಕ್ಲಿ ಬೇಜಾರು ಮನ್ಪುನಲ್ಲ ಬೋಡು ಒಂದಿಜ್ಜಿ ಸೊ ಕೊಡ್ದಿತ್ತನದ ಅಲ್ಲ ಪ್ರಾಬ್ಲಮ್ ಇಜ್ಜಿ ಅನ್ನ ನಾವು ಒಂಚೂರು ಏರಂಡಲ್ಲ ಅಂಚ ಹೈಡ್ ಪೂರ ಮಂತೆ ನಂಗೆ ಒಂಚೂರು ಚಾರ್ಟ್ ರೇಟ್ ಕಮ್ಮಿ ಆಪುಂಡು ಚಾರ್ಟ್ ರೇಟ್ ಕಮ್ಮಿ ಆವಂಡ ನಮ್ಮ ವಾಚ್ ಅವ್ರನ್ನ ಕಮ್ಮಿ ಬರ್ಪುಂಡು ಐಕ್ ಬೋಡಾದ್ರ ಯಾನಿತ್ತ ನಿಕ್ಲೆಗ್ ಮೋಡರೇಟರ್ ಎಂಚ ಆ್ಯಡ್ ಮನ್ಪುಂಡು ಪಂದ ಲೈವ್ ನಿಕ್ಲೆಗ್ ನನಗೆ ಎಲ್ಲಿ ಸ್ಕ್ರೀನ್ ರೆಕಾರ್ಡಿಂಗ್ ಅಡ್ ತೋಜ್ಪಾವೆ ಎಂದು ನಿಕ್ಲೆಗ್ ಆಲ್ರೆಡಿ ಗೊತ್ತುಂಡು ಬಟ್ ಒಂಜಿ ನಮ್ಮ ವಿಡಿಯೋದ ಪ್ರೊಸೆಸಿಂಗ್ ಬೋಡಾದ್ರ ಒಂದು ತೋಜ್ಪಾವುಂಡು ಏರಿಯಾಗಳು ಗೊತ್ತು ಜನಗಳು ಇತ್ತೇ ಇರಂದ ಫಸ್ಟ್ ಇನ್ನು ಒಂಜಿ ಲೈವ್ ಮನ್ಪುನಗಳು ತೂ ಏರಿಯನ್ನ ವಿಡಿಯೋನು ಸೊ ಅಕ್ಲೇ ಗೊತ್ತಾವಡತ್ತೆ ಐಕ್ ಬೋಡಾದ್ರೆ ನಾನು ಎಲ್ಲಿ ಸೆಟ್ಟಿಂಗ್ಸ್ ಒಂಜಿ ತೋಜ್ಪಾದ್ ಬಿಡ್ಪೆ ಬಲೆ ತೂಕ ಇತ್ತು ನಮ್ಮ ಲೈವ್ ಸೆಷನ್ ಎಂಚ ನಮ್ಮ ಮೋಡರೇಟರ್ ಕೊರ್ಪಿನಿ ಪಂಡದು ಬ್ಲೂ ಎಂಚ ಕೊರ್ಪಿನಿ ಪಂಡದು ಸೊ ನಿಕ್ಲೆಗ್ ಆಲ್ರೆಡಿ ಗೊತ್ತುಪ್ಪು ಅಂಡಲ್ಲ ಏನೊಂಜಿ ವಿಡಿಯೋ ಬೋಡಾದ್ರೆ ಮಂತ್ ತೋಜ್ಪಾವೆ ಇತ್ತ ನಾರಾಯಣ್ ಕುಲಾಲ್ ಪಂಪಿನ ಪುದರನು ಯಾನು ಕ್ಲಿಕ್ ಮನ್ಪುವೆ ಕ್ಲಿಕ್ ಮನ್ಪನಾಗ ಒಂಜಿ ಪೇಜ್ ಓಪನ್ ಆಪುಂಡು ಇಂಚ ಪೇಜ್ ಬರ್ಪುಂಡು ಸೊ ಐಟ್ ಸೆಕೆಂಡ್ ಆಪ್ಷನ್ ಆ್ಯಡ್ ಆ್ಯಸ್ ಎ ಮೋಡರೇಟರ್ ಅನ್ನೊಂದು ಉಂಟು ತಿರ್ತಿಡು ಸೊ ಅವೇನು ಕ್ಲಿಕ್ ಮಲ್ಪೋಡು ಅವೇನು ಕ್ಲಿಕ್ ಮಲ್ತಿದ ಸತಿಗೆ ನಿಕ್ಲೆಗ್ ರೆಡ್ ಆಪ್ಷನ್ ಬರ್ಪುಂಡು ಆ ರೆಡ್ ಆಪ್ಷನ್ ಬತ್ತಿನಾಗಲೇ ನಮ್ಮ ಅವೇನು ಮ್ಯಾನೇಜಿಂಗ್ ಮೋಡರೇಟರ್ ಉಂಟು ಸ್ಟ್ಯಾಂಡರ್ಡ್ ಮೋಡರೇಟರ್ ಉಂಟು ನಮ್ಮ ಕೊರ್ಪಿನಿ ಸುರುಕು ಸ್ಟ್ಯಾಂಡರ್ಡ್ ಮೋಡರೇಟರ್ ಸೊ ಮ್ಯಾನೇಜಿಂಗ್ ಮೋಡರೇಟರ್ದ ಬಗ್ಗೆ ಏನು ಈ ವಿಡಿಯೋ ಫುಲ್ ಡೀಟೇಲ್ಸ್ ಕೊರ್ಪೆ ಪನ್ಪೆ ಅವೇನು ಆಯ್ನತ್ತು ಬೇಗ ಏರಿಯಾಗಳ ಕೊರೊಚ್ಚಿ ಸೊ ನಮ್ಮ ಸ್ಟ್ಯಾಂಡರ್ಡ್ ಮೋಡರೇಟರ್ ಟಿಕ್ ಮನ್ಪುಗ ಕ್ಲಿಕ್ ಮಂತಿ ಸಾತಿಗೆ ಬೊಕ್ಕ ನಾರಾಯಣ್ ಕುಲಾಲ್ ಕುಡೊಂಜಿ ಮೆಸೇಜ್ ಪಾಡ್ನಾಗ ನಿಕ್ಲೆಗ್ ಬ್ಲೂಟ್ ತೋಜುವೆರು ಐದು ಮೆಸೇಜ್ಲ ಬರ್ಕೊಂಡು ನಾರಾಯಣ್ ಕುಲಾಲ್ ಆಸ್ ಎ ಸೆಟ್ ಆಸ್ ಸ್ಟ್ಯಾಂಡರ್ಡ್ ಮೋಡರೇಟರ್ ಬಂತು ಇತ್ತೆ ಸ್ಟ್ಯಾಂಡರ್ಡ್ ಮೋಡರೇಟರ್ ದಾದ ಮತ್ತು ಮನ್ಪೊಳಿ ಪಂಡದು ನಮ್ಮ ತೂಪಿನಿಂದ ಒಂಜಿ ಸ್ಕ್ಯಾಮ್ ಮೆಸೇಜ್ ಪನಂದೆ ಪೊಲಿ ಬ್ಯಾಡ್ ಕಾಮೆಂಟ್ಸ್ ಅದನ್ನ ಬೊರ್ಚಂದಿನ ಪದ ಏರಂಡಲ್ಲ ಯೂಸ್ ಮತ್ತೆ ಒಂಜಿ ಬೈ ಮಿಸ್ಟೇಕ್ ಅದಲ್ಲ ಒಂಜಿ ಟೈಪಿಂಗ್ ಮಿಸ್ಟೇಕ್ ಬೊರ್ಚಂದ ಪದದಲ್ಲಕ ಬರ್ಪುಂಡು ಸೊ ಅವೇನ ಡಿಲೀಟ್ ಮನ್ಪೊಲಿ ಅಂಚನೆ ಏರಂಡಲ ದಾದನ ಗಡಿ ಬೊರ್ಚಂದನೆ ಪಾಡೋದಿತ್ತು ಅಕ್ಲೇನು ಟೈಮ್ ಔಟ್ ಮನ್ಪೊಲಿ ಬೊಕ್ಕ ಅಕ್ಲೇನು ಬ್ಲಾಕ್ ಮನ್ಪೊಲಿ ಅಂಚ ಪುರ ಮಂತದ್ದು ಅಕ್ಲೇನು ಈ ಚಾರ್ಟ್ ಒಂಜಿ ಕ್ಲೀನ್ ದಿವೋಲಿ ಬೊಕ್ಕ ನಮ್ಮ ಬತ್ತಿನ ಅಕ್ಲೇಗೆ ಒಂಜಿ ವೆಲ್ಕಮ್ ಮನ್ಪೊಲಿ ಬಲೆ ವೆಲ್ಕಮ್ ಟು ಲೈವ್ ಒಂದಲ್ಲ ಪನೋಲಿ ಅಕ್ಲು ಅಂಚನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಪ್ಲೀಸ್ ಶೇರ್ ಪ್ಲೀಸ್ ಲೈಕ್ ಪಂದಲ ಪನೊಲಿ ಸೊ ಅಕ್ಲೇನು ಟ್ರೀಟ್ ಮಾಡ್ಪೊಲಿ ಯಾರು ಇತ್ತೆ ಒಂಜಿ ಓನರ್ ಅದು ಪಂಡ ಲೈವ್ ಸ್ಟ್ರೀಮ್ ಏರ್ಲ ಓನರ್ ಇತ್ತೆ ಈರೊಂಜಿ ಲೈವ್ ಸ್ಟ್ರೀಮ್ ಅಂತಂದ್ರೆ ಈರ್ ಓನರ್ ಆಪಾರು ಸೊ ಈರೊಂಜಿ ಮನ್ಪುನ ಬೇಲೆನು ಅಕ್ಲೆಗ್ಲ ಪಂದು ಅವಿನೊಂದು ಮನ್ಪೊಲಿ ದಂಡ ಬಲೆ ಈ ಎಂಚ ಬಾಯ್ಡ್ ಪನ್ಪರ ಅವ್ ಮೆಸೇಜ್ ಪಾಡ್ದ ಅಕ್ಲೆ ಪನೊಲಿ ಸೊ ಅಂಚ ಪುರ ಇತ್ತಂದ ಲೈವ್ ಸ್ಟ್ರೀಮ್ ಬಾರಿ ಪೊಲ್ಯೂಡ್ ಆದ್ಬೋಕೊಂಡು ಸೊ ಹೊಸದ್ ಬತ್ತಿನ ಅಕ್ಲೆ ಒಂಜಿ ಖುಷಿ ಆಪುಂಡು ಹೊಸದ್ ಬತ್ತಿನ ಹಾಕಲು ಎಡ್ಡೆ ರೀತಿಯ ನಮ್ಮ ಬರ್ತು ಮಸ್ತ್ ಬಿಡ್ತು ಎಂಗೇಜ್ ಅದು ಪೂರ ಮೇನ್ ನಮ್ಮ ಉದ್ದೇಶನೇವೇ ಮಸ್ತ್ ಜನ ಬರ್ತು ಮಸ್ತ್ ಬರ್ತು ಎಂಗೇಜ್ ಆಡ ನಂಗೆ ಮಸ್ತ್ ವಾಚ್ ಅವ್ರು ತಿಕ್ಕೊಂಡು ಸೊ ನಿಖಲ್ನ ಒಂಜಿ ಲೈವ್ ಸ್ಟ್ರೀಮ್ ನಿಖಲು ಒಂಜಿ ಬ್ಲೂ ಕೊಡ್ದು ಎರಡಲ್ಲ ನಿಕ್ಲೆಗ್ ಅಂಚ ಹೈಡ್ ಮಂತದ ಪೊಕ್ಕಡೆ ಜನಲ್ಲ ಹೈಡ್ ಮಂತದ ಹೇಳಿದ್ದ ಅಂಚೆ ಮೀನು ಅನುಭವ ನಿಕ್ಲು ಕಾಮೆಂಟ್ ಪಾಡ್ಲೆ ಸೊ ಎಂಕ್ಲೆಗ್ಲ ಒಂಜಿ ಗೊತ್ತಾಪ್ಲೈತ ವಿಷಯ ಪೂರ ಸೊ ಮ್ಯಾನೇಜರ್ ಮೋಡರೇಟರ್ ದಾದ ಮನ್ಪೊಲಿ ಪಂಡ ಅಕ್ಲೆಗ್ ಒಂಜಿ ನಾರ್ಮಲ್ ಸ್ಟ್ಯಾಂಡರ್ಡ್ ಮೋಡರೇಟರ್ ಅನ್ನು ಆ್ಯಡ್ ಮನ್ಪರ್ಲ ಹಾಕೊಂಡು ರಿಮೂವ್ ಮನ್ಪರ್ಲ ಹಾಕೊಂಡು ಅಂಚೆನೆ ನಮ್ಮ ಒವ್ವಂಡಲ ವರ್ಡ್ಸ್ ಬ್ಲಾಕ್ ಮಲ್ತಿತ್ತಂಡ ಅವೆಲ್ಲ ತೂದು ಅಪ್ಡೇಟ್ಲ ಮನ್ಪೊಲಿ ಪಂಡ ಕೆಲವೊಂಜಿ ವರ್ಡ್ಸ್ ನಮ್ಮ ಬ್ಲಾಕ್ ಮಲ್ತಿದ್ದಪ್ಪ ಕೆಲವೊಂಜಿ ನಾರ್ಮಲ್ ಬ್ಯಾಡ್ ವರ್ಡ್ಸ್ ಉಪ್ಪುಂಡತೆ ಅವು ಬತ್ತದ ಬೂರ ಬಲ್ಲಿ ಪನ್ಪಿನ ಕಾರಣ ಬಡಂದ್ರೆ ಅವೆನ್ ನಮ್ಮ ಬರೆದುಪ್ಪು ಒಂಜಿ ಬ್ಲಾಕ್ಡ್ ವರ್ಡ್ಸ್ ಒಂದು ಸೆಕ್ಷನ್ ಉಪ್ಪುಂಡು IT ಸ್ಟುಡಿಯೋಡು ಐಟ್ ಬರೆದುಪ್ಪು ಸೊ ಅವೆನ್ನ ಅಕ್ಲೆ ತೂದು ಅಪ್ಡೇಟ್ಲ ಮನ್ಪೊಲಿ ಬೊಕ್ಕ ಬ್ಲಾಕ್ ಲಿಸ್ಟ್ಲ ತೂವೊಲಿ ನಮ್ಮ ಏರನೆಲ್ಲ ಬ್ಲಾಕ್ ಮಲ್ತಿತ್ತಂಡೆ ನಮ್ಮ ಲೈವ್ ಕೆಲವು ಬ್ಯಾಡ್ ಕಮೆಂಟ್ಸ್ ಪಂಡಗಳು ನಮ್ಮ ಡೈರೆಕ್ಟ್ ಒಂಜಿ ರಿಮೂವ್ ಮನ್ಪು ಅದನ್ನ ಬ್ಲಾಕ್ ಮನ್ಪೋತೆ ಅವು ಬ್ಲಾಕ್ಡ್ ಒಂಜಿ ಲಿಸ್ಟ್ ಉಪ್ಪುಂಡು IT ಸ್ಟುಡಿಯೋಡು ಅವೆಲ್ಲ ಅಕ್ಲೆ ತೂವೊಲಿ ಪಂಡ ಮ್ಯಾನೇಜರ್ ಅಕ್ಲು ಪೂರ ನಮ್ಮ IT ಸ್ಟುಡಿಯೋನೇ ತೂವೊಲಿ ಎಕ್ಸೆಪ್ಟ್ ಒಂಜಿ ನಮ್ಮ ಒಂದು ಅರ್ನಿಂಗ್ ಅಕ್ಲೆ ತುಯರ್ ತಿಕ್ಕೂಜಿ ಐಕ್ಲ ಒಂಜಿ ಆಪ್ಷನ್ ಉಂಡು ಸೆಟ್ಟಿಂಗ್ ಉಂಡು ಆ ಸೆಟ್ಟಿಂಗ್ ನಮ್ಮ ಆನ್ ಮಂತಂದ್ರೆ ಅವುಲ ತುಯರ್ ಹಾಕೊಂಡು ಅಕ್ಲೆಗ್ ಸೊ ಅವು ಆಫ್ ಎದಿ ಒಡೆಯಪ್ಪಲ ಸೊ ನಿಕ್ಲು ಏರೆಗಂಡಲ್ಲ ಮ್ಯಾನೇಜಿಂಗ್ ಮೋಡರೇಟರ್ ಕೊರ್ಪರಂದಂಡ ಸೊ ನಿಕ್ಲೆಗ್ ಗುರ್ತಾಯ್ತು ನಕ್ಲೆ ಏರೆಗ್ಲಾಡು ಅಥವಾ ನಿಕ್ಲೆ ಒಂಜಿ ಏರ್ ನಮಿತ್ ಟ್ರಸ್ಟ್ ಉಂಡು ಅಕ್ಲೆ ಕೊರ್ಪರಂದಂಡ ಆ ಒಂಜಿ ಎಲ್ಲೆ ಸೆಟ್ಟಿಂಗ್ ಇನ್ನು ಆಫ್ ಇದಿಲ್ಲ ದಂಡ ಐಟ್ ನಿಕ್ಲ ಅರ್ನಿಂಗ್ ಅಕ್ಲೆ ಗೊತ್ತಾಪುಜಿ ಬಾಕಿ ಪೂರ ಗೊತ್ತಾಂಡಲ್ಲ ಅರ್ನಿಂಗ್ ಗೊತ್ತಾಪುಜಿ ಸೊ ಬಿಸ್ನೆಸ್ ಇಂಚ ಮ್ಯಾನೇಜರ್ ಬೇಲೆ ಮನ್ಪೇರು ದನಿಕಲ್ ನಕ್ಲು ಇಜ್ಜಿಂದಂಡ ಮ್ಯಾನೇಜರ್ ಪೂರ ತೂಗುಣು ಇರದೆ ಅಂಚೆನೆ ಇತ್ತು ನಮ್ಮ ಲೈವ್ ಓನರ್ ಏರ್ಲ ಆಯ್ತು ಯಾನು ಈರು ಏರ್ಲ ಆದುಪ್ಪು ಲೈವ್ ಓನರ್ ನಕಲು ಬಿಸಿ ಆದುಪ್ಪು ಇರುತ್ತೆ ಎಂಕ್ ಪದ್ಯ ಬಂದ್ರೆ ಮನ್ಪೇರು ಅಪ್ಪಗೆ ಏನಂಜಿ ಬೂಕ್ ತುದ ಅಥವಾ ಕಂಪ್ಯೂಟರ್ ತುದ ಪದ್ಯ ಬಂದುಪ್ಪೆ ಅಪ್ಪಗೆ ಎಂಕ್ ಚಾರ್ಟ್ ಪೂರ ತುಯರ್ ಆಪುಜಿ ಸ್ಟ್ಯಾಂಡರ್ಡ್ ಮೋಡರೇಟರ್ ತುಯಿನ ಹಾಕೊಂಡು ಮ್ಯಾನೇಜಿಂಗ್ ಮೋಡರೇಟರ್ ನಕಲು ತೂದು ಪೂರ ಐದು ಜಾಸ್ತಿ ಅಕ್ಲೆಗ್ ಬೇಲೆ ಮನ್ಪೇರು ಅಪ್ಪನ ರಿಮೂವ್ ಮನ್ಪುನ ಪಂಡ ಡೈರೆಕ್ಟ್ ರಿಮೂವ್ ಮನ್ಪೇರ ಪೂರ ಅಪ್ಪನ ಬೊಕ್ಕ ನಿಕ್ಲೆಗ್ ಒಂಜಿ ವೇಳೆ ಮೋಡರೇಟರ್ ಸೆಟ್ಟಿಂಗ್ಸ್ ದ ಬೊಕ್ಕ ಬ್ಲಾಕ್ ವರ್ಡ್ಸ್ ದ ಬ್ಲಾಕ್ಡ್ ಲಿಸ್ಟ್ ಬೊಕ್ಕ ಮೋಡರೇಟರ್ ಬ್ಲೂ ಎಂಚ ದೆಪ್ಪುನು ಒಲ್ಪರ್ದ ದೆಪ್ಪೊಲಿ ಇಂದತ್ತ ಪೂರ ಸೆಟ್ಟಿಂಗ್ಸ್ ದ ವಿಡಿಯೋ ಬೋಡುಂದಂಡ ನಿಕ್ಲು ಪನ್ನಿ ಕಾಮೆಂಟೆಡ್ ಯಾನ್ ಐತ ಬಗ್ಗೆ ಬೇತಿನ ವಿಡಿಯೋ ಮಂತ್ ಪಾಡ್ವೆ ಪಂಡ ಪೂರ ಒಂಜೆಟೆ ಪಂಡ ಅವು ಪೂರ ರಾಸಿ ಹಾಕೊಂಡು ಬೊಕ್ಕ ಮಲ್ಲ ಹಾಕೊಂಡು ನಿಕ್ಲೆಗ್ಲ ಬೋರ್ ಅವು ಸೊ ಐತ ಬಗ್ಗೆ ದಾದಂಡಲ ನಿಕ್ಲೆಗ್ ಇಂಟ್ರೆಸ್ಟ್ ಇತ್ತಂದಣ್ಣ ತೆರಿಯೋನ್ನ ಒಂಜಿ ಕಾಮೆಂಟ್ ಪಾಡ್ಲೆ ಯಾನ್ ನಿಕ್ಲೆಗ್ ಐತಲ ಬಗ್ಗೆ ವಿಡಿಯೋ ಮಂತ್ ಪಾಡ್ವೆ ನಿಕ್ಲೊಂಜಿ ಹೊಸ ಚಾನೆಲ್ ಸ್ಟಾರ್ಟ್ ಮಂತದ್ದು ಫಸ್ಟ್ ಲೈವ್ ಬರುಂದಿತ್ತರಂದಂಡ ಜಾಸ್ತಿ ಮೋಡರೇಟರ್ ನಕ್ಲೆಂದು ಓಡೊಂದು ಇಜ್ಜಿ ನಾರ್ಮಲ್ ಸ್ಟ್ಯಾಂಡರ್ಡ್ ಮೋಡರೇಟರ್ ನಮ್ಮ ಕೊರ್ಪನೆ ಸೊ ದಾದಿಕ್ ಪಂಡ ಸಬ್ಸ್ಕ್ರೈಬರ್ ಯಾರು ಬೋಡದ್ರ ಸೊ ಒಂಜಿ ಮ್ಯಾನೇಜರ್ ಮೋಡರೇಟರ್ ದಿಂದಲ ಯಾವ ನಿಕ್ಲೆಗ್ ಒಂತೆ
ಜನ ಕಮ್ಮಿ ಇಪ್ಪು ನಕ್ಲಿಗೆ ಮಸ್ತ್ ಜನ ಒಂದು 50 ಅಜಿಪ್ಪ ಎಲ್ಪ ಜನ ಬರೋದು ಉಪ್ಪೇರು ಮಸ್ತ್ ಜನ 100 ಜನ ಬರೋದು ಉಪ್ಪೇರು ಪಂಡ ನಿಕ್ಲಿಗೆ ಮೆಸೇಜಿನ ಪಟ್ಟ ತೂದುಲ ಹ್ಯಾಂಡಲ್ ಮಾಡ್ಪುನ ಚೂರು ಸ್ಲೋ ಆಪುನು ಲೇಟ್ ಆಪುನು ಅಪ್ಪಾಗ ಅಕ್ಲ ಮ್ಯಾನೇಜರ್ ಮಾಡರೇಟರ್ ನಕ್ಲು ಲೈವ್ ಹಿಡಿತಿರಂದ ಅಕ್ಲಿಗೆ ಪಟ್ಟ ಬ್ಯಾಡ್ ಕಾಮೆಂಟ್ಸ್ ಇತ್ತು ದೆಪ್ಪೆರ ಆಪುನು ನಿಕ್ಲು ತೂಪೇರು ದುಂಬೆಲೆ ದೆಪ್ಪೆರ ಆಪುನು ಬೊಕ್ಕೊಂಜಿ ಮಾಡರೇಟರ್ ನಕ್ಲಿಗೆ ನಿಕ್ಲು ಪನಡಾಯಿನ ಒಂಜಿ ವಿಷಯದಾದ ಪಂಡ ಮಾತೆರೆಗಳ ಬತ್ತಿನಕ್ಲಿಗೆ ಒಂಜಿ ಗೌರವಡು ಪಾತೆರೆ ಪಂಡ ಅಕ್ಳೊಂಜಿ ತೇರನ ವೆಲ್ಕಮ್ ಅನ್ಪೇರು ಅಥವಾ ನನ್ನ ಹಾಯ್ ಪನ್ಪೇರು ಎಂಚಿನೆತ್ತನ ಮನ್ಪೇಡಲ್ಲ ಅಕ್ಳೊಂಜಿ ಗೌರವಡು ಪಾತೆರಡು ಅಕ್ಳು ಆಡಿಯನ್ಸ್ಡ ದಾಲ ಕಾರಣ ಹೆಜ್ಜಂದೆ ವಿನಾಕಾರಣ ಏರನ್ನ ಹೈಡ್ ಬ್ಲಾಕ್ ರಿಮೂವ್ ದಾಲ ಮನ್ಪೇರ ಬಲ್ಲಿ ಹೊಸ ಜನಕ್ಲೇನು ವೆಲ್ಕಮ್ ಮಲ್ತೊಂದು ಒಂಜಿ 5-10 ನಿಮಿಷ ಅವೆ ವೆಲ್ಕಮ್ ಲೈಕ್ ಕರೋ ಸಬ್ಸ್ಕ್ರೈಬ್ ಕರೋ ಶೇರ್ ಕರೋ ಪನೊಂದಿತ್ತಂಡ ಲೈವ್ಲ ಒಂದಮ್ ಅಟ್ರಾಕ್ಟ್ ಆತೋಜುನು ಒಂದು ಪೂರ ವಿಷಯಗಳು ನಮ್ಮ ಸ್ಟ್ಯಾಂಡರ್ಡ್ ಬುಕ್ ಮ್ಯಾನೇಜರ್ ಮಾಡರೇಟರ್ ನಕಲ ಪಾತೆರ್ದಿ ಓಡು ಸುರುಕೆ ಅಕ್ಲಿಗೆ ಪೂರ ನಮ್ಮ ಗೈಡ್ ಲೈನ್ಸ್ ಕೊಡ್ದು ಪೋಡು ಈ ವಿಷಯ ಮಿತ್ತ ಪಂಡಿನ ವಿಷಯಗಳನ್ನು ಪೂರ ನಿಕ್ಲು ಕೊಡ್ತ ಜಡ ನಿಕ್ಲು ಪಂದು ಬಿಡ್ಲಿ ಅಕ್ಲಿ ಮಾತಾಡಿ ನಕಲ್ ಅಂಚೆನೆ ಬೊಕ್ಕ ಕೊಡ್ತಾರಂದ ಕಾಮೆಂಟ್ ಮಾಡ್ಲಿ ಸೊ ಫೈನಲ್ ಅದು ಪನ್ಪುನಂದಂಡ ಎಡ್ಡೆ ಮಾಡರೇಟರ್ಸ್ ಸ್ಟ್ಯಾಂಡರ್ಡ್ ಆವಡು ಮ್ಯಾನೇಜರ್ ಆವಡು ಎಡ್ಡೆ ಮಾಡರೇಟರ್ಸ್ ಇತ್ತಂಡ ನಿಕ್ಲ ಲೈವ್ ಬಾರಿ ಸೂಪರ್ ಆದುಪುಡು ಅಂಚೆನೆ ಬರ್ಪಿನ ಆಡಿಯನ್ಸ್ ನಕ್ಲಿಗೆಲ್ಲ ಖುಷಿ ಆದುಪುಡು ಮಕ್ಕಳ ಲೈವ್ ಇಡೊಂದು ಎಡ್ಡೆ ಎಂಗೇಜ್ ಉಂಟು ಪಂಡದು ಮಾತಾಡಿ ಎಡ್ಡೆ ಪಾತೆರ್ವೇರು ಎಡ್ಡೆಡ್ ವಿಷಯಗಳನ್ನು ಶೇರ್ ಮಾಡ್ಪೇರು ಅಂಚನೆ ಸಬ್ಸ್ಕ್ರೈಬರ್ನ ಜಾಸ್ತಿ ಮಾಡ್ಪೇರು ವಾಚ್ ಅವ್ರನ್ನ ಜಾಸ್ತಿ ಆಪು ನಂಗೆ ಸೊ ಈ ವಿಡಿಯೋ ಬ್ಲೂ ಕೊರ್ಪಿನ ಬಗ್ಗೆ ಆದಿತ್ತಂಡೆ ಮಾಡರೇಟರ್ ಬ್ಲೂ ಕೊರ್ಪಿನ ಹೊಂಡ ನಮ್ಮ ತುಳುಟು ಬ್ಲೂ ಕೊರ್ಪಿನ ಪನ್ಪ ಇಂಗ್ಲೀಷ್ ಇರೋದು ಇಟ್ ಸಿಸ್ಟಮ್ ಮಾಡರೇಟರ್ ಅಂದು ಸೊ ಮಾಡರೇಟರ್ದ ಬಗ್ಗೆ ಆದಿತ್ತಂಡೆ ಈ ವಿಡಿಯೋ ನಿಕ್ಲು ದಾದಂಡಲ್ಲ ಕಲ್ತಿತ್ತಡೆ ಹಿಂಗೆ ಕಾಮೆಂಟ್ ಮಾಡ್ಬಿಳೆ ಅಂಚನೆ ನಿಕ್ಲಿಗೆ ತೆರೆಯಂದಿನ ವಿಷಯ ತೆರೆದಿತ್ತನ್ನೆಲ್ಲ ಒಂಜಿ ಕಾಮೆಂಟ್ ಮಾಡ್ಲೆ ಬೊಕ್ಕ ನಿಕ್ಕುಲ್ದಾಲ ಯಾನ್ ಮಂತೆ ಪಂಡಿನೇನೆ ಮಂತೊಂದಿತ್ತರಡೆಲ್ಲ ಕಾಮೆಂಟ್ ಮಾಡ್ಲೆ ಇಂಕ್ ಪಂಡ ನಿಕ್ಲ ಎಂಚಿನ ವಿಷಯ ಉಂಟು ಅವೇನು ಪೂರ ತೆರಿಪಾಡ್ಡೆ ಇಂಕ್ಲ ಗೊತ್ತಾಪ್ನೆ ಯಾನ್ ಮಂತಿನೇ ಕೊಂಚ ಸಾರ್ಥಕ ಆಪುನು ಪಂಡದೆ ಸೊ ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಆದಿತ್ತಂಡ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಏರಿಗ ಫ್ರೆಂಡ್ಸ್ ನಕ್ಲು ಯೂಟ್ಯೂಬ್ ಹೊಸದು ಚಾಲು ಮಂತಿದ್ದೆ ಅಕ್ಲಿಗೆ ಒಂದು ಶೇರ್ ಮಾಡ್ಪ್ಲೆ ಬೊಕ್ಕ ನಿಕ್ಲು ಸಬ್ಸ್ಕ್ರೈಬ್ ಮಂತಿದ್ದ ನಾನು ಒಂಜಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಬೆಲ್ ಬಟನ್ ಕ್ಲಿಕ್ ಮಾಡ್ಪ್ಲೆ ರಡ್ನೇ ಸತಿ ಪನೊಂದುಲ್ಲೆ ಅಪ್ಪಾಗ ನಿಕ್ಲೆ ಪೂರ ವಿಡಿಯೋದ ನೋಟಿಫಿಕೇಶನ್ ಬರ್ಪುಡು ಸೊ ಇಂಚಿನ ನೀವು ಹೊಸ ಒಂಜಿ ವಿಡಿಯೋ ಮಂತದ ಪಾಡೊಂದು ಉಪ್ಪೇನು ನಿಕ್ಲ ಸಪೋರ್ಟ್ ಬೋರ್ಡ್ ಇಂಕ್ ಮಾತೆಲ್ಲ ಸಪೋರ್ಟ್ ಮಂದೊಂದು ಪ್ಲೇ ಸೊ ನಿಕ್ಲ ನಮ್ಮ ತುಳು ಗೈಡ್ ನಾನೊಂಜಿ ಹೊಸ ವಿಡಿಯೋದೊಟ್ಟಿಗೆ ತಿಕ್ಕಗ ಬಾಯ್ ಮಾತೆರೆಗ್ಲ ತಿಳಿದೊಂದು ಪ್ಲೇ ತೆಲಿಪ ಒಂದು ಪ್ಲೇ ಖುಷಿ ಟು ಪ್ಲೇ